ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಎಂಚೆಲ್ಲರು ಸಾಕೆಲ್ಲರಿಂದೇನು ಇನ್ನಿ ದಾದ ಗೊತ್ತುಂಡಿ ಇನಿ ಒಂಜಿ ರೆಸಿಪಿ ಮಲ್ಪುಗ ಅಂದು ನಾರ್ಮಲ್ ಪಲಾವ್ ಮಲ್ಪೋಣಮ್ಮ ಎಣ್ಣೆ ಇಜಿಂದ ನೆಯ್ಯಿ ಪೂರ ಪಾಡ್ದು ಮಲ್ಪು ಆಂಡ ಇನಿ ಯಾಂದದು ಗೊತ್ತುಂಡೆ ನೆಯ್ಯಿ ಯೂಸ್ ಮಲ್ಪುವೆ ಆಂಡ ಒವ್ಲ ಒಗರ್ನೆದು ಇದು ಮಲ್ಪುಜಿ ಫುಲ್ಲು ದಂಬುದವ್ಲ ಇದು ದಮ್ದೀದು ಕುಕ್ಕರ್ ಡೇನು ಒಂದು ಪೂರ ಡೈರೆಕ್ಟ್ ಪಾಡ್ದೇನು ಪಲಾವ್ ಮಲ್ತೊಂದುಲ್ಲೆ ವೆಜ್ ಪಲಾವ್ ಓಕೆ ಬಲೆ ಎಂಚ ಮಲ್ಪುನು ತೂಕ ದಾಲಜಿ ಪೂರ ಒಟ್ಟಿಗೆ ಪಾಡ್ನು ಪಲಾವ್ ಮಲ್ಪುನು ಭಯಂಕರ ಟೇಸ್ಟ್ ಬರ್ಪುನು ಅವಿ ಸೂಪರ್ ಉಪ್ಪುನು ಬಲೆ ಟ್ರೈ ಮಲ್ಪುಗ ಬಾಯ್ಡ್ ನೀರು ಊರುಂದುಂಡು ಓಕೆ ಒಂಜಿ ಗ್ಲಾಸ್ ಅರಿಕ್ 2 ಗ್ಲಾಸ್ ನೀರು ಪಾಡೊಂದುಲ್ಲೇನು ಬಲೆ ಪೊಯ್ ಸ್ಟಾರ್ಟ್ ಮಲ್ಪುಗ ಒಂಜಿ ಗ್ಲಾಸ್ ಸೋನಾ ಮಸೂರಿ ಅರಿ beans carrot green chilli 1 potato ಓಕೆ ಪೊಟಾಟೊ ಸ್ಕಿನ್ ಔಟ್ ಮಲ್ತದಾಂಡು ಕಟ್ ಮಲ್ಪುಗ ಪೊಟ್ಯಾಟೊ ಮಸ್ತ್ ಸ್ಲೈಸ್ ಬರ್ಚಿ ಲೈಟ್ ಯಾನ್ ಮಲಾಲ ಪೀಸ್ ಎದಿಕ್ಕ ಓಕೆ ಆಡು ಯಾನಿ ನೀ ವೆಜ್ ಪಲಾವ್ ಮಲ್ತೊಂದುಲ್ಲೆ ವೆಜ್ ಪಲಾವ್ ಒಂಜಿ ರಡ್ಡ್ ಬೊಕ್ಕ ಒಂತ ತರಕಾರಿ ಪಾಡ್ಬೇತೆ ವೆಜಿಟೇಬಲ್ಸ್ ಪಾಡ್ಬೇತೆ ಐಕೋಸ್ಕರ ಒಂಜಿ 3/4 ಲೋಟ ನೀರು ಎಕ್ಸ್ಟ್ರಾ ಪಾಡೊಂದುಲ್ಲೇನು ಇತ್ತ ಕಟ್ ಮಲ್ದಿನ ತರಕಾರಿ ಪೂರ ಪಾಡೊಂದುಲ್ಲೆ ವೆಜಿಟೇಬಲ್ಸ್ ಪೂರ ಕುಕ್ಕರ್ಗೆ ಡೈರೆಕ್ಟ್ ಅರಿಲ ಡೈರೆಕ್ಟೇ ಪಾಡ್ನು ಒಂದೇ ಮೂಲು ಕ್ಯಾಶ್ಯೂನೆಟ್ಲ ಗ್ರೇಪ್ಸ್ಲ ತಂದೆ ದ್ರಾಕ್ಷಿಲ ಗೋಡಂಬಿಲ ನೆಕ್ಕೆ ಪಾಡೋಡು ನೆಕ್ಸ್ಟ್ ಪಲಾವ್ದ ಪೌಡರ್ ಪಲಾವ್ ಪುಡಿ ರೆಡಿಮೇಡ್ ಪೌಡರ್ ಉಂದು ಅಂಗಡಿ ತಿಕ್ಕು ಟರ್ಮರಿಕ್ ಪೌಡರ್ ಮಂಜಲ್ ಪುಡಿ 1 ಟೇಬಲ್ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಏನು ಅಂದಾಜಿಗೆ ಪಾಡೊಂದುಲ್ಲೆ ರುಚಿಗೆ ತಕ್ಕ ಉಪ್ಪು 4 ಲವಂಗ 2 ಏಲಕ್ಕಿ 1 ಟೇಬಲ್ ಸ್ಪೂನ್ ಸಕ್ಕರೆ ಶುಗರ್ ಮೂಲಿಯಾನು ನಂದಿನಿ ತುಪ್ಪ ಯೂಸ್ ಮಾಡ್ತಂದುಲ್ಲೆ 1 ಟೇಬಲ್ ಸ್ಪೂನ್ ಇತ್ತೆ ಬೆಯ್ಯರ ದೀನಾಗ ಮಾಡುವೆ ಬೊಕ್ಕ ಬೇಯ್ತದೆ ಬೊಕ್ಕ 1 ಟೇಬಲ್ ಸ್ಪೂನು ಇತ್ತೆ ಬೆಯ್ಯರ ದೀನಾಗ ಇತ್ತ ನಮ್ಮ ಕುಕ್ಕರ್ದ ಲಿಡ್ ಮುಚ್ಚಿದ್ದು ಒಂದೇನು 1 ಸಿಟಿ ಬರ್ಪಂಡ ಯಾವು ಸೋನಾ ಮಸೂರಿ ಅಂಡ 2 ಸಿಟಿ ಬೊಕ್ಕ ಬಾಸ್ಮತಿ ರೈಸ್ ಅಂಡ 1 ಸಿಟಿ ಯಾನು ಒಂದು ಸೋನಾ ಮಸೂರಿ ಯೂಸ್ ಮಲ್ತಂದುಲ್ಲ ಸೋನಾ ಮಸೂರಿ ಐನೆಟ್ ಯಾನು 2 ಸಿಟಿ ಬರ್ಪವೆ ಓಕೆ ಇತ್ತೆ 1 ಟೇಬಲ್ ಸ್ಪೂನ್ ನಮ್ಮ ಕೂಡವನೆ ಒಂಚೂರು ನೆಕ್ ತುಪ್ಪ ಪಾಡ್ಗ ಮೇಲ್ಗೆ
ತುಲೆ ಏತು ಶೋಕು ಬೇಯ್ದು ನೆಕ್ ನಿಕ್ಲು ಪದೆಂಗಿ ಸಲ ಇಲ್ಲ ಪಾಡೋಲಿ ಅವೇ ಪದೆಂಗಿ ಸಲ ಪೂರ ಪಾಂಡ ಬೊಕ್ಕಲ ಶೋಕ ಆಪುಂಡು ದಾಯಪಂಡ ಪದೆಂಗಿ ಸಲ ಪಾಡ್ನ್ಯ ಕಾಂಡೆಗ್ ಹೊರ ನಿಕ್ಲು ಮಲ್ಪುನು ಉಂದಾಂಡ ನಿಕ್ಲು ಕಾಂಡೆನೆ ಮಲ್ಪುನ ಅಂಡ ಪಾಡ್ಲೆ ಬೊಕ ರಾತ್ರಿ ಮಲ್ತು ದೀಪುನ ಅಂಡ ಪದೆಂಗಿ ಪಾಡೊಚ್ಚಿ ಪದೆಂಗಿ ಸಲ ದಾಯಪಂಡ ಕುಡೊಂದು ಸತಿ ನಿಕ್ಲು ಕಾಂಡೆ ಬೆಚ್ಚ ಮಲ್ಪುನಾಗ ಮಸ್ತ್ ಬೇಯ್ತು ಬೋಪುಂಡು ಐಕ್ ಅವೇ ಓಕೆ.